V4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಓಕೆ, ಸೊ ವಿನು ತೆಲಿಕೆದ ತೆನಾಲಿ ಬಾರಿಶ್ ಹೋಗ್ದೊಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಆ್ಯಂಡ್ ನಿಕುಲ್ ಮಾತೆರ್ಲ ಬಂಜಿ ನಿಲ್ಕೆ ತೆಲ್ತಾರೆ. ಸೊ ಗೋಲ್ಮಾಲ್ ಕ್ಯಾಟ್ರಸ್ ಪನ್ಪಿನ ಒಂಜಿ ಕಾನ್ಸೆಪ್ಟ್ ದೀದ್ ನಿಕ್ಲೆ ಮಾತೆರೆಗ್ಲ ಖುಷಿ ಕೊರಿಯರ್. ಇನ್ಫ್ಯಾಕ್ಟ್ ಜಡ್ಜಸ್ ನಕ್ಲೆಗ್ಲ ಖುಷಿಯಾನ್, ಎಂಕ್ಲ ಖುಷಿಯಾನ್. ಸೊ ಇತ್ತೆ ಮುಕ್ಲಿಗ್ ಕಾಂಪಿಟೇಟರ್ ಆದ ನಾನೊಂಜಿ ಟೀಮ್ ರೆಡಿ ಆತನ. ಸೊ ಫ್ಲಾಂಟ್, ತೃಪ್ತಿ, ಕಲಾವಿದರು. ಸೊ ಮುಕುಲ್ ವಾ ರೀತಿ ನಮ್ಮ ತೆಲಿಪವರನ್ ಬಂದಿತ್ತೆ ತೂಪು ನಂಚಿನ ಪೊರ್ತು. ಸೊ ಜೋರ್ದ ತಾಟಿ ಬೊಟ್ಟದು. ಲೆಟ್ಸ್ ವೆಲ್ಕಮ್ ಫ್ಲಾಂಟ್, ತೃಪ್ತಿ, ಕಲಾವಿದರು ಆನ್ ಸ್ಟೇಜ್. Flaunt gives you an opportunity to flaunt your best side. Contact Flaunt, the hair transplant and cosmetic surgery center at Legacy Commercial Complex, Bendurwell, Mangalore. Everybody move it, move it, move it, move it, move it now. Everybody running, coming, it's time to party. Everybody listen to samba, bamba, rumba, kumba, kumba. Everybody doing, shaking, moving, becoming naughty. ದೇವ್ರೆ, ಎನ್ನ ಪೂರ ದೋಸ್ತಿನ ಲವ್ ಎಂಟು ಒರಿಯಗೆ ಮಾತ್ರ ಲವ್ ದಾನೆ ಎನ್ನ ಈತು ಶೋಕದ ಮುಸುಟಿಗೆ ಒಂಜಿ ಲವ್ ಸೆಟ್ ಆಬುಜ ಎಂಕೆ ಒಂಜಿ ಲವ್ ಸೆಟ್ ಆಬುಜಿ ಬಾರೆ ಐಕ್ ದಾಲ ಈ ಸಲ ಯಾನು ಒಂಜಿ ಫೇಸ್ಬುಕ್ ಒಂಜಿ ಲೈಕ್ ಕೊತ್ತೆ ಅಂಚ ಅಲ್ಲಿಗೆ ಲೈಕ್ ಕೊಟ್ಟು ಅಲ್ಲ ನೀನು ಎಂಚಲ್ಲ ಅಂತದ್ದು ಇಡಲೆಪ್ಪ ಅದೇ ಐಕ್ ಅಲ್ಲಿಡೆ ಬರ್ಪೆ ಅಂತಲ್ಲ ಅಲ್ಲಿ ಬತ್ತಿನ ಕಡೆ ಎನ್ನ ಮನಸ್ಸುಗಳ ಪೂರ ಅಲ್ಲ ಮಟ್ಟೆಲ್ದು ಪಾಡೋದೆ ಮಟ್ಟೆಲ್ದು ಪಾಡು ಬಕ್ಕ ಮದ್ಮೆ ಆಯ್ ಬಕ್ಕ ಅಲ್ಲ ಮಟ್ಟೆಲ್ದು ಒಂಜಿ ಬಾಳೆ ಕೊರಡು ದಾಲೌಡು ಇದು ಎನ್ನ ಕನಸು ಬರಂದಲ್ಲ ಬರಂದಲ್ಲ ಅಲ್ಲಿ ಬಲ ಬಲ ಓಲೆ ಬರ್ಬಿಟ್ಟನ ಯಾನ್ ಎಕಡೆ ಬತ್ತು ಕಾತುಕುಲು ಅಂದೆ ಅಂದೆ ಕುಲ್ಲು ಗದೆ ಓ ದೇವ್ರೆ ಕಾಂಡ ಕಾಂಡರ ಕುಲ್ಲುನಾ ಅಯ್ಯೋ ಅಂಚತ್ತು ಚಾಡು ಕುಲ್ದು ಪಾತೇರ ಚಾಡ ಬರ ಕುಲ್ಲೆ ಕುಲ್ಲೆ కేం కావాలే చాలే ఇది చాలే నీకై నువ్వే వచ్చి వాలాలే సొంటడు బలవంత కమ్మి అందతే ಅತ್ತಪ್ಪ ಚಾರ್ ತಿರ್ಗಿದಿ ಒಂತೆ ಚಾರ್ ಮಿಸ್ ಆಯ್ತು ಹಾತಿ ಬಕ ఒక పల్లె ಬಕ ಬಲ್ಲಿ ಎಂಗ್ ಬಡ ಪುಂಡಿಯೇ ಪುಂಜೋಕ್ಲು ಬತ್ತಿಲಾಗ ಸುಲ್ ಬಡನೆ ಆಪುನ ಅಂತ ದಾಲ ಬಂಡರೆ ಇಜ್ಜಪ್ಪ ದಾದು ಗೊತ್ತುನೆ ಇಲ್ಲಡೆ ಸಜ್ಜಿಗೆ ಮಂತಿತ್ತೆ ಸಜ್ಜಿಗೆ ಅಜ್ಜಿಗೆ ಕೊಡ್ದು ಬರ್ತೀನಿ ನೀನು ಸಜ್ಜಿನ ಅಜ್ಜಿಗೆ ಕೊರ್ದು ಬರ್ತೀನಿ ಯಾನು ಬರ್ಪುನ ಆಡ್ತಾನೆ ಚಡ್ಡಿನೇ ಮಾಡ್ತಾ ಇದ್ದೀನಿ ದಾಲ ಬಂಡರೆ ದಾಲ ಇಜ್ಜಪ್ಪ ನೀ ಬಡ ಪುಂಡ್ ಬಡಾಪು ಮಲ್ಲೆಜಿ ಯಾನು ಓಟರ್ ದಾದನು ತುಕ್ಕ ಅಲ್ಲಿ ಚರ್ಮೂರ್ ತಂಗಡಿಂದು ಚರ್ಮುರಿ ಎಂಗ್ ಮಸ್ತ್ ಇಷ್ಟ ಅವಳ ಕುಕ್ಕು ಬಾರ್ದಿನ ಬಣ್ಣ ಮಸ್ತ್ ಇಷ್ಟ ದಾರಿ ಇಷ್ಟ ಅವನ್ನೇ ಧರ್ಮ ಗೊತ್ತಿಗೆ ಇಷ್ಟ ಅವಡಿ ದಾಲ ಬಂಡರೆ ಇಜ್ಜಪ್ಪ ಇದೆ ಚರ್ಮೂರ್ ಮನ್ಪು ಗತ್ತೆ ವಾಟ್ರ್ ಚರ್ಮೂರ್ ಮನ್ಕಂದ್ರೆ ಓ ಚರ್ಮೂರ್ ದಾರೆ ಇದೆ ಚರ್ಮೂರ್ ದಾರೆ ಎಲ್ಲ ಸೀಮೆಗೆ ಶಿವ ನೀಡಿದ ವರವೋ ಈ ಊರಿಗೆ ಇವಾಲದ ಮರವೋ. ನಮಸ್ತೆ ಇಂದಿರು ಗುರ್ಕಾರೆ ಇರು ಗುರ್ಕಾರ್ರಿ ಅತ್ತೆ ಚರ್ಮುರಿದಾರ್ ಅತ್ತ ಮಾರೆ ಈ ಚರ್ಮೂರ್ ತಂಗಡಿದ್ದು ಈ ಓಡೆ ಹೋಗ್ತೀನಿ ಮಾರೆ ನಿಕ್ಲೇ ಕುಲ್ಲೇರ ಕುರ್ಸುಂಡು ಮಾರ ಎಂಕ ಕುರ್ಸು ಬರ್ಚ ಯಾಕೆ ಕುರ್ಸುಗಾನಾರೆ ಬೋತೀನಿ ಕರೆಕ್ಟ್ ಕರೆಕ್ಟ್ ಮಾಡ್ಕೋಣ ಅತ್ಯ ಈ ಬಂದಾಗ ಸಾರಥಿದ ದರ್ಶನ್ ಬತ್ತಿಲಕ ಬತ್ತ ಸಾರಥಿದ ದರ್ಶನ್ ಬತ್ತಿಲಕ ನೇ ಇರು ಸಾರಥಿದ ದರ್ಶನ ಮಲ್ಪೋಚಿ ದೇ. ಇರು ಧರ್ಮಸ್ಥಳ ಬೋದ್ ದರ್ಶನ ಅನ್ಬಿ ಅವು ಬಾರಿ ಎಡ್ಡೆವು ಅನ್ನ ಯಾರು ಬಣ್ಣ ಇರು ಎಂಟ್ರಿ ಬಂದಾಗ ಬಾರಿ ಬಿಲ್ಡಪ್ ಬರ್ತಾರಂತ ದಾ ಹೇಗೆ ನಾನು ಬಿಲ್ಡಪ್ ಬರ್ತೀನಿ ಬಣ್ಣ ಎಂದು ಆಕಳಂಜಿದಾಲ ದೆರ್ಪು ಎರ ತೂಕ ಅಂತ ಬಿಲ್ಡಪ್ ಬರ್ತೀನಿ ಮಾರೆ ಆಕಲ ದೇರ್ಪುರ ನ್ಯಾಲ ತುಪ್ಪು ದೇರ್ಪುರ ಹೋಜಿ ಅಂಚ ತುಪ್ಪಡೆ ಇರೇ ಹೆಂಗ ಅರ್ಜೆಂಟ್ ಅತ್ತಿ ಇಂದುಲಂಜಿನ ಚರ್ಮುರದ ಅಂಗಡಿ ದಾನೆ ಚೆಕ್ಕಿ ಕುಂಜನಿ ಚರ್ಮುರಿ ಮಾರೆ ದಾಳೆ ಜೈತು ಚರ್ಮುರಿ ತಂಗಡಿ ಮೀನು ಬೋಳ ಚಲ್ಲ ಮಂತ್ರ ಜಾಗ್ರತೆ ಹಾಗೆ ಗರ್ದಲ್ಲಿ ಪೇರ್ನ ಚರ್ಮುರಿ ಆತ ಕುಸಲ ಇರೆಗಿ ಮುಲ್ತು ಪಾರ್ಸಲ್ ಎತ್ತು ಒಬ್ಬ ಗೊತ್ತರ ಇರೆಗಿ ಝೊಮ್ಯಾಟೊ ದಾಖಲು ಬತ್ತದ ಪಾರ್ಸಲ್ ಕೊನೋಪೇರು ಆಮ್ಲೆಟ್ ದಾಖಲೆ ಝೊಮ್ಯಾಟೊ ದಾಖಲಿ ಝೊಮ್ಯಾಟೊ ದಾಖಲು ಬತ್ತ ಪಾರ್ಸಲ್ ಕೊನೋಪೇರು ಒಂದೇನ ಶಾಪ್ ಎಣ್ಣ ಶಾಪ್ ಇದು ಶಾಪ್ ಒಂದು
ಚರ್ಮುರಿಡಿ ಯಾನ್ ಬಾರಿ ಫಾಸ್ಟ್ ಚರ್ಮುರಿಡಿ ಯಾನ್ ಬಾರಿ ಫಾಸ್ಟ್ ಎನ್ನ ಚರ್ಮುರಿ ಹೊರ ತಿಂದದ ಪೋಯಿನಾಗ್ಲ ಕುಡ ಇಡೆ ಬೈರ ಬೈಜೇರ್ ಹೌದಾ ಅಕ್ಲೆ ಗವ್ವೆ ಬಂಜಾರ ದಾಳೋಡು ಇದೊಂದು ಫಸ್ಟ್ ಕ್ಲಾಸ್ ಚರ್ಮುರಿ ಅವು ಚರ್ಮುರಿ ಇತ್ತೆ ರಡ್ಡ್ ಚರ್ಮುರಿ ಮಾಡ್ಬೇಕದ ರಡ್ಡ್ ರಟ್ಟು ಬಚ್ಚಿ ಇವಾಗ ಒಜ್ಜಿ ಅವು ನಾನು ಬರ ನಂಗೆ ಒಂದು ಚರ್ಮುರಿ ಯಾವ ಅಂದ ಹೆಂಗ್ ಕೊಡ್ತಿಗತೆ ಯಾವುದು ಒಂಜಿ ಅವ್ ಅಂದು ಈರು ಚರ್ಮುರಿ ತಿನ್ಲೆ ಬಕೀರೆಗ್ ಯಾರು ಕೂಡ ಒಂದು ಮಣ್ಣು ತಿಂದೆ ಅವಂದು ಹೆಚ್ಚಿನ ಅಂದ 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 ಪೂರಕ್ಕೆ ಅಂದೆ ಒಂದೇ ಚರ್ಮುರಿ ಅರ್ಧ ಮುಲ್ತು ತಿನ್ಕ ಒಂದ ಬೈಟು ಬೈಟು ಇತ್ತೆ ರಡ್ಡ್ ಜನಕ್ಕೆ ಒಂಜಿ ಚರ್ಮುರಿ ಯಾವ ಯಾವ್ದು ಇರು ಚರ್ಮುರಿ ಮನ್ಬ್ಲೆ ಮನ್ಬ್ಲೆ ಯಾನ ಚರ್ಮುರಿ ಶುರು ಮನ್ಪೆ ಈರು ಒಯ್ಕಲ ಸೂರು ಮಾಡ್ಬಿಡ ದುಂಬು ಬಟ್ರಿಡ ಒಂಜಿ ದಿನಗೆ ಎಂದು ಬಲೆ ಓಡಿಗೆ ಅವು ಯಾನ ಬಾಯಿ ಪಾತ್ರೆಗೆ ಬನ್ನಿ ತಪ್ಪು ನಮ್ಮ ಎಪ್ಪಲ ನರಮಣಿ ಅದು ಬುಟ್ಟಿ ಬೊಕ್ಕ ನರಮಣಿ ಎಪ್ಪಲ ಬಾಯಿ ಪಾತಿರೋ ಕಂಚ ಪನ್ನೀರ ಬಲ್ಲಿ ತಪ್ಪು ದೇವರೇ ಅವರ ಪಂಪು ಅವನ ಅರ್ಥ ಅಂತ ಕೇಳಿ ಕುಟ ತಪ್ಪು ಅಂತಾರೆ ನಮ್ಮ ಎಪ್ಪಲ ನರಮಣಿ ಅದು ಬುಟ್ಟಿ ಬೊಕ್ಕ ನರಮಣಿ ಎಪ್ಪಲ ದೇವರೆಂದು ಪನ್ನೀರ ಬಲ್ಲಿ ದೇವೇರು ಓಲುಪ್ಪುನು ದೇವಸ್ಥಾನದ ಗರ್ಭಗುಡಿ ಟುಪ್ಪು ನಮ್ಮ ಅಡೆ ಪೋನಾಗ ಮೈ ಮನಸ್ಸು ಸುದ್ದಾದಿ ಇದು ಪೋಡು ದೇವರೆಂದು ಪನ್ನೀರ ಬಲ್ಲಿ ಏಪಲ ನರಮಣಿ ಅದು ಬುಟ್ಟಿ ಬೊಕ್ಕ ನರಮಣಿ ದೇವರೆಂದು ಪನ್ನೀರ ಬಲ್ಲಿ ಆನ್ ಮರ ಇವತ್ತ ಚರ್ಮರಿ ಮಾಡ್ಬಿಡು ಮರ ದೇವರೇ ಸ್ವಾಮಿ ದೇವರೇ ಯಾಮನ್ಪುನ ಚರ್ಮುರಿ ಒವ್ವೇ ಒಂಜಿ ತೊಂದರೆ ಬರಂದಲೆಕ ಯಾಮಂತನ ಚರ್ಮುರಿ ಎಡ್ಡೆ ಆತನಿಗೆ ಪಣ್ಣ ಪುಗರ್ತೆ ಪಾತ್ರೆ ಕಿಬಿಕ್ಕು ಬೂರ್ಲೆಕ್ಕ ಮನ್ಪುಲೆಪ್ಪೆ ಅಂಚ ಅದು ಪುನಗ ಇನಿ ಪಾಡ್ನ ಕಡ್ಲೆಡಾವಡು ಮೈಪುನ ಎಣ್ಣೆಡಾವಡು ಓ ಇಂಜಿ ದೋಸೆ ಬರಂದಲೆಕ ಉಪ್ಪು ಚಪ್ಪೆ ಆತನಿಗೆ ಮುಂಚಿ ಖಾರ ಆತನಿಗೆ ಪಣ್ಣ ಪಾತ್ರೆ ಬರಲೆಕ ಚರ್ಮುರಿ ಮಂತ್ರನಡೆ ಗೆಡ್ಡೆ ಆತನಿಗೆ ಪಣ್ಣ ಪುಗರ್ತೆ ಪಾತ್ರೆ ಕಿಬಿಕ್ಕು ಬೂರ್ಲೆಕ್ಕ ಮನ್ಪುಲೆಪ್ಪೆ ಅಂಚ ಅದು ಪುನಗ ಕೂರ್ತಿ ಕಳಬ್ ಮಾಲೆ ಮೋಕಿಡೆ ಎತ್ಕೊಂಡು ಚರ್ಮುರಿ ಮನ್ಪೆರ ಅನೂಕೇನೊನ್ನ ಚರ್ಮುರಿ ಸೀನಿ ಆಡ ಶುರು ಆಡ ಆಡ ನನ್ನ ನಾಟಕದ ಟೈಟಲ್ ಪಾಡ್ಲಿ ಹೆಚ್ಚಿನ ನನ್ನ ನಾಟಕದ ಟೈಟಲ್ ಬಣ್ಣ ಚರ್ಮುರಿ ಮನ್ಪುಳಿ ನಮ್ಮ ಎಪ್ಪಲ ನರಮಣಿ ಅದು ಬುಟ್ಟಿ ಬೊಕ್ಕ ನರಮಣಿ ಎಪ್ಪಲ ಎಡ್ಡೆ ಬೇಲೆ ನರಮಣಿ ಬಂದ ದೀಪ ಸುಟ್ಟುಗು ಯಾನು ರಾಶಿ ನರಮಣಿ ಚರ್ಮುರಿ ಐ ಕಾತು ಬೆಚ್ಚ ಕುಂತ ಮನ್ಪೆ ಚರ್ಮುರಿ ಶೋಕ ಅವಳು ಸೂಪರ್ ಅವಳು ಇರ್ಕೊಳ್ಳಿ ಇದು ಯಾನೇ ಗಿರಡ ಮಸ್ತ್ ಪಾನೋಡು ಒಂದಿಲ್ಲ ಯಾನಿರ ಕಣ್ಣುಂಡತಿ ಅವನ್ ಏತು ಶೋಕು ಕಣ್ಣು ಕಲೆದಾಗ ಅತ್ತಿ ಇರು ಕೊಡೆ ಇದು ಒಂದು ಕ್ವಾರ್ಟರ್ ಮೀನು ಬರ್ತಾರ ದಾದೆ ಮರ್ಲು ಬಾತಿರ್ನು ಕಣ್ಣು ಕೆಂಪಾತನೆ ಅವು ಟೊಮೆಟೊ ಈ ದಾದ ಮಲ್ಪು ಮಾರೆ ಟೊಮೆಟೊ ಬರ್ತುಂಡು ಅವೇ ಟೊಮೆಟೊ ಎಲ್ಲೇ ಮೂರೋಡ ಮಲ್ಲ ಮೂರೋಡ ಇಲ್ಲೆಲ್ಲ 3 ವರ್ಷ ಮಲ್ಲಲ್ಲ 3 ತಡೆಗೆ ಪುಂಚು ಈ ದಾಯವಾನೆ ಎಲ್ಲ ಜೀವನಿರ್ಪ ಎಟ್ಲು ಮೂರು ಪಾಚರ ಬೈದಿ ಇದೆಲ್ಲ ಶುರು ಆದಿಸಿ ಪಕ್ಕ ಪುಂಚರ ಬಂಡಾರ ಪುಂಚ ಬಣ್ಣ ಪುಂಚು ಅದರ ಅಟ್ಟಿವಿ ಓ ಚರ್ಮಣ ಪೂ ಎಂಚ ಚರಂಬುರಿ ತಿನ್ನೋಲ್ಯಾತ ಓ ಚರಂಬುರಿ ತಿನ್ನೋಲ್ಯಾತೆ ಸೊಮೆಟೊ ತಗಲೇ ತಿನ್ಪರಿಗೆ ನಂಗೆ ತಿರುಮಣಿಗೆ ಒಟ್ಟ ಚರ್ಮ ಸೂಪರ್ ಅಲ್ಲ ಇದು ಈ ರೀತಿ ತೆಡ್ಲ ಹಾಕುದುಂಡ ದಾಯ್. ಈ ನಮ್ನೆ ಪೆಟ್ಲ ಹಾಕೋರು ಅವು ಲವ್ ಅತ್ತೆ ಫಸ್ಟ್ ಟೈಮ್ ನಾಚಿ ಕಡ್ಲೆ ನಾನು ಚೋಳಿ ದೆತ್ತದ ಪಾಡೋಡ ಅಂಚನೆ ಪಾಡೋಡ ಕಡ್ಲೆನ ಕೈ ತಿಂತ ಪತ್ತದು ಆಯ್ತ ಒಂದು ಕಡ್ಲೆನ ದಕ್ಕು ಆಯ್ತ ಚೋಳಿನ ಪಾಡು ಚರ್ಮುರಿ ಅಣ್ಣ ಅವು ಪಿತ್ತಾವಂದ ಓ ಪಿತ್ತಾವಂದ ಈ ನಮ್ಮನೆ ಪಾತ್ರದ ಹಿಂಗೆ ಪಿತ್ತ ನೆಟ್ಟಿದೇರು ಓ ಚರ್ಮುರಿ ಮನ್ಪೆ ಮರೈ ಕಾತು ಬಿಕ್ಕುಂದೆ ಓ ಆತು ಬಿಕ್ಕುಂದೆ ಈ ನಾನು ಜಾಸ್ತಿ ಪಾತ್ರ ನಾ ಬಿಕ್ಕು ನಾನು ಒಂದು ಈರಿ ಸುಸು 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 ಸುಸ್ಸು ಬರ್ಪುಂಡೆ ಸುಸುದಾದ ಕರ್ಮ ಸುಸು ಸುಚಿತ್ರತಿ ಅಂದೆ ಒಂದು ಯಾನೆ ದಾದ ಪಣಡು ಬತ್ತೆ ಪಂಡ ಎಂಕ್ ಮಸ್ತ್ ದಾದೆ ಕಲ್ಲು ಉರ್ಲಾಡಿ ಇತ್ತು ಮಲ್ಲ ಕಲ್ಲ ಕೊರ್ಲಾರ್ದ ಕಲ್ಲು ಹತ್ತವು ಅಂಚನ ಪಡಿಕೆ ಪಡಿಕೆದ ಕಲ್ಲು ಹತ್ತು ಪಕ್ಕ ಯಾನಿ ನೀರ್ಲಿಂದ ಅದ ಅನ್ಬೋಡು ನೀರುಳ್ಳಿನ ಕಡ್ಲೆ ಮುಡುಗಿನ ಮುರುಕದು ಎಣ್ಣೆಗೆ ಬಿಡು ಅದೇ ಏನು ಅವಡು ಓಡಿ ಇತ್ತೆ ನೀರ್ಲಿ ಬಜ್ಜೆ ಮನ್ಪುನಲ್ಲ ನೀರುಳಿನ ಮೂರೊಡತೆ ಅಂದು ಯಾನು ಬಿಸತ್ತಿ ಮರತ್ತು ಬೈದೆ ಇತ್ತೆ ನಿಖಿಲ್ನ ದಾಳ ರಡ್ಡು ಜಂತ ಅಭ್ಯಂತ ರಜ್ಜಿಂಡ ರಡ್ಡು ಜನಕ್ಕೆಲ್ಲ ಒಪ್ಪಿಗೆ ಎತ್ತಂಡ ನಮ್ಮ ಈ ಕಲ್ಲು ಬತ್ತವನು ಈ ನೀರುಳಿನ ಬತ್ತವನು ಇದೇನು ಗುದ್ದುದು ಕೊರು ಮೆಲ್ಲತ್ತು ಫಾಸ್ಟ್ ಗುದ್ದು ನಂಗೆ ಕೊಡ್ತೀನಿ 15 ನಿಮಿಷ ಆಯ್ತಲ್ಲ ಗುದ್ದು ದಾವಡು ಇದು ಯಾನೇತ ಫಾಸ್ಟ್ ಇಲ್ಲ ಏನಂತದ್ದು ಕಲ್ಪು ಏನ ನೀರಲ್ಲಿ ಗುದ್ದಿರಲ್ಲ ತುಂಬ ಇದ್ನಾತ
ಈ ದಾದ ಮರೆ ಈ ಗುದ್ದೆರೆ ಮಾಡ್ಬಿಡು ಎಂಗ್ಲು ಮೂಡು ಪಾತ್ರ ವೈದ್ಯ ಪೋ ಮರೆ ನಡಪು ಪಂಡ್ಯಪ್ಪ ತಿಪ್ಪೆ ಉಸುಟು ಇರ್ನ ತಪ್ಪು ಇದನ್ನ ನೀಳು ಗುದ್ದೆಲ್ಲ ತೊಂಬತ್ತಿನ ಇದ ಮಸ್ತ್ ತಪ್ಪು ಇನ್ನ ತಪ್ಪು ಅತ್ತೆ ಇನ್ನ ತಪ್ಪು ಅತ್ತೆ ಇನ್ನ ತಪ್ಪು ಅತ್ತೆ ತಪ್ಪು ಅತ್ತೆ ಅಲ್ಲ ತಪ್ಪು ಏರ್ ಬನ್ನಿ ತಪ್ಪೊಂದು ಅವು ಕೊತ್ತಂಬರಿ ಸೊಪ್ಪು ಏರ್ ಬನ್ನಿ ತಪ್ಪೊಂದು ತಪ್ಪತ್ತವು ನೀನು ದೀಪೆತ್ತೆ ಮುಸುಟು ತಪ್ಪತ್ತ ಕೊತ್ತಂಬರಿ ಸೊಪ್ಪು ಬೋರ್ಡ್ನ ಮೂಸು ತೂಲಿಗೆ ಆನ್ ಮರ ಮೂಸು ಇಪ್ಪು ಮರ ಇನ್ನ ಬೇಳೆ ಮಗು ಮರ ಕೊತ್ತಂಬರಿ ಸೊಪ್ಪು ಅವು ಕೊತ್ತಂಬರಿ ಸೊಪ್ಪೆ ಪೂ ಬೆಲೆ ಇಂಚ ಗಲಿಗೆ ಬೆಚ್ಚಾಪಿನ ಇಂಚ ಗೊತ್ತುಂಟ ಅವು ಕುಟುಂಬದ ಭೂತವು ಪೋಜಿ ನಾಪುನಂಚ ನಾನು ಕುಟುಂಬದ ಭೂತೆಗೆ ಕೋಡೆ ಪೋದಿತ್ತೆ ಐ ಬಂದು ಹಚ್ಚಿಸಿ ಬಲ್ಲೆ ದಾದ ವಿಷಯ ಆ ವಿಷಯದಾದ ಪನ್ಯರ ಪಂಡ ಇಂಚಿನ ಗೊತ್ತುಂಡಿ ಬರೆ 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 ಇತ್ತು ವಿಷಯ ಪನ್ನೋಡು ಮೂ ತಿರ್ತು ಬುಡ್ದಾಂಡಲಿ ಅವು ಕಾಮಿಡಿ ಮುಕ್ತಿ ಕೆರ ಬಂಗಾಬು ಓದಿಕೊಂಡು ಇವತ್ತು ವಿಷಯದಾದ ಪಂಡ ದಾದ ಅನ್ಕೊಂಡು ತಿರ್ಗಾವನ್ ಈ ನಮ್ಮನೆ ತಿರ್ಗಣ ಅವ ಇಂಚತ್ತಿ ನಚ್ಚ ಒಂದು ತಿರ್ಗಾವ್ ಒಂದು ಚರ್ಮುರಿ ಹೆಚ್ಚಿನ ಈ ನಮ್ಮನೆ ತಿರ್ಗಣ ಫಾಸ್ಟ್ ತಿರ್ಗೋಡು ಹಾ ಫಾಸ್ಟ್ ತಿರ್ಗೋಡು ಅದೇ ಚರ್ಮುರಿ Manpu, terbuka di pecah musuh tubuh. Manpu. Ay gato apa taruh benda nih? Ajar, terbuka super out. Mana kamu jalan mata? Terbuka, gali betul deh. Bisa dada panjang dapat panda. Aliyelele Bombay Mittai. Aliyelele Bombay Mittai. Aliyelele Bombay Mittai. Aliyelele Mittai lelo. Aliyelele Mittai lelo. Aliyelele Mittai lelo. Aliyelele Mittai lelo. ಮುಲ್ತುಲೆ Aliyelele Mittai Wah, lelo. ini dada manpu marah. Bayya. Oh, deveryane, kaane bayda nanu onta kontra bayya bulu. Bombay Mittai. Bombay Mittai. Itte meetai naate, nanu onta portara al meetu pandu popala la. भैया ये लकड़ी किधर का है? ಓ ये लकड़ी किधर का है? ಅವ ಮುಂತ ವಾರ್ಷಿಕೋತ್ಸವದ ಅಂಜ ಲಕಡಿ ಪದ ಫಸ್ಟ್ ಬಹುಮಾನ ಒಂದು ಕ್ವಾರ್ಟರ್ ಸೆಕೆಂಡ್ ಬಟ್ ಬಾಯ್ಲ್ ಚರ್ಮುರಿ ತೆತ್ತಿ ಪಾಡೋಡಿ ನಿಕ್ಕು ಕೊತ್ತಿನ ಬೇಲೆ ಮಲ್ತಿದ್ದೆ ಕೂಡ ತೆತ್ತಿ ಮಾಡೋದು ಶೋಕ ಅವ್ರು ಮಲ್ಪು भैया लेस ले लो ಲೇಸ್ ನೈ लेस ले लो ಹೊಚ್ಚಿ बम्बई मिठाई ले लो ಹೊಚ್ಚಿ बम्बई मिठाई ले लो ಹೊಚ್ಚಿ लेस ले लो ಹೊಚ್ಚಿ बम्बई मिठाई ले लो ಹೊಚ್ಚಿ पकड़ो बम्बई मिठाई ले लो ಹೊಚ್ಚಿ बम्बई मिठाई ले लो बम्बई मिठाई ले लो बम्बई मिठाई ले लो ತಪ್ಪು ನಮ್ಮ ಪಲ ನರಮಣಿ ಅದು ಪೊಟ್ಟಿ ಬಕ್ಕ ನರಮಣಿ ಪಲ ನರಮಣಿಯಾಗ ಹಾಕ್ಯಾರೆ ಬಲ್ಲಿ ये नरमणी क्या है बम्बई मिठाई ले लो ಯಾನಿರ್ದ ಏತು ಸರ್ತಿ ಪಂತೆ ನಮ್ಮ ನರಮಣಿ ಅದು ಪೊಟ್ಟಿ ಬಕ್ಕ ನರಮಣಿ ಪಲ ನರಮಣಿ ಲಡೈ ಮನ್ ಬೇರೆ ಬಲ್ಲಿ ಈರು ಬೆಚ್ಚಾಯಿನೇಟ ತಾಯಿ ಹಾಕ್ಯಾರ ಒತ್ತಿ ಲಗ್ನ ರಮಣಿ ಈ ಸೌದ ರಮಣಿ ಮುಂಡು ಮಾಡ್ದ ಮಾರ ಉಳೆ ಚಟ್ನಿ ಮಾಡಿ ಮಾರಯ್ಯ ಇವತ್ತು ಆಯ್ತು ಮಾರಯ್ಯ ಈ ಟೈಪ್ ಬೆಲೆ ಬಿಡಿಲ್ಲ ನರಮಣಿ ಅದು ಪೊಟ್ಟಿ ಬಕ್ಕ ನರಮಣಿ ಪಲ ನರಮಣಿನ ಮೋನೆ ತೂದು ಪಾತೆರುಡು ಓಡೆ ತೂದು ಪಾತೆರ ಬಲ್ಲಿ भैया ದಿಪ್ಪೆದ ಮುಚ್ಚುದು ಬೇರೆ ಬೇರೆ भैया बम्बई मिठाई ले लो हाँ? बम्बई मिठाई ले लो ಲೇ ಹೆಚ್ಚಿನ ಮಾರಯ್ಯ ಹೂ बम्बई मिठाई नहीं बम्बई मिठाई नहीं ಹೆಚ್ಚಿನ ನಿನ್ನೆ ಹೆಚ್ಚಿನ ಗಡಿ ಚರ್ಮುರಿ ಕೊಟ್ಟು ನೈ ಬೋಡು ಒಂದೊಂದು ನೈ ಇಂಚಿ ಚರ್ಮುರಿ बम्बई मिठाई ಹೋ ಪಡಿತಾರೆ लखनऊ ಅದು ತುಳು ಗೊತ್ತು ತುಳುಕೆ ಬಗಲ್ರ ಸಂಜೆ ಒಂದು ಲಡ್ಡಾಡಿ ಮಾರಯ್ಯ ಈ ದಾದ ಮಾರಯ್ಯ ಒಂದು ಅಮ್ಮೆ ತುಳಿನ ಎಕ್ಸ್ಪ್ರೆಸ್ ಕೊರೊಂದಿಲ್ಲ एक्सप्रेस अत्तो लोकल एक्सप्रेस अत्तो एक्स ನಮ್ಮ ಓಯ್ ನಿನ್ನ ಅರ್ಧ ಇಂದು ಯಾವ ಎನ್ನ ತಪ್ಪತ್ತ ಬಕ. ಅವು ಇರ್ನ ಕೈ ತಾಗದು ಬೂರಿ ಎನ್ನ ತಪ್ಪತ್ತು ಯಾನು ಕುಡೊಂದು ಚರ್ಮುರಿ ಮಲ್ಪೊಡಿ ಬಚ್ಚಮ್ಮ ನಿನ್ನ ಒಂಜಿ ಚರ್ಮುರುಡೆ ಎಂಗೆ ಜೀವಮಾನ ಯಾದನು ನನ್ನ ಜನ್ಮಗಳ ನಿನ್ನ ಚರ್ಮುರಿ ಬಡ್ಚಿ ಅತ್ತು ಮಾರ್ಯ ನಾನು ಏನು ಈ ಒಂಜಿ ಚರ್ಮುರಿ ಮನ್ಪರ್ನೇ ಈತ ಬರ್ತದೆ ಆಯ್ತಾ ನಾನು ಒಂಜಿ 150 ಚರ್ಮುರಿ ಮಲ್ಪೋಡಾನ ಈ ದಾದ ಮಲ್ಪುವೆ ಅವು ಮಲ್ಲ ವಿಷಯತ್ತು ಎಂಕುಲು RMC ದಕ್ಲೆ ಲೆಪ್ಪಡವ RMC ದಕ್ಲೆ ಲೆಪ್ಪಡದು ಐಕ್ ಕುರ್ಲಾರಿ ಟೊಮೆಟೊ ನೀರುಳ್ಳಿ ಪುರ ಪಾಡ್ನು ಒಂಜಿ ಸುತ್ತು ತಿರ್ಗಾವ್
ಕೊನೊ ದೊರ್ಪುನ್ ಈ ತಲೆಗೆ ದೊರ್ತತ್ತ ಪೋ ಚಾಟ್ ಮಾಡ್ಕೊಂಡಿದ್ದಾನ ಚಾಟ್ ಮಾಡಿದ್ದಾನ ದೇ ಈರಕರ್ ದಾದನ ಪನೋಡು ಬಂದಿತ್ತಾರತೆ ಇತ್ತ ಪಲ್ಲೆ ಅವು ದಾದ ಪನೋಡು ಪಂಡ ಎಂದ ಇನ್ನು ಮನಸ್ಸಿನ ಮಸ್ತ್ ಪಂಜರಿ ಅವು ದಾದ ಪಂಡ ಯಾನ್ ಇಡಲಿಲ್ಲ ಲೇಜಿಂದ ಆಯ ಪಂಡ ಎನ್ನ ಯಾನ್ ಇದೇನು ಉಂಡಚ್ಚು ಯಾನ್ ಇಡನು ಮಸ್ತ್ ಬರ್ಪು ಜತ್ತ ಆಂಡ್ ಎನ್ನಾನ್ ಮಸ್ತ್ ಮಸ್ತ್ ಪಂಡ ಯಾನ್ ಮಸ್ತ್ ಇರೇನು ಲವ್ ಮತ್ತೊಂದಿಲ್ಲ ಐ ಲವ್ ಯು ಯಬ್ಬಾ ಆತೇನಾ ಐಕದಾಗಿ ಈರಮ್ನ ಪಿಂಟುನು ದಿನ ಫಸ್ಟ್ ಲವ್ ಅಂದತೆ ಅಂದ್ ಎನ್ನ ಒಂತೆ ನರ್ವಸ್ ಉಂಟತ್ತು ಕಂಡಪಟ್ಟ ನರ್ವಸ್ ಫಸ್ಟ್ ಲವ್ ಅತ್ತೆ ಅಂದ. ఒక ಅರ್ಜನ್ ಲೆಪ್ಪದಿನಿ ಅಂತ ಫಸ್ಟ್ ಬಾರಿ ಬಂಗಾಡಿ ಇದು ಇರೇಗ ಫಸ್ಟ್ ಲವ್ ಅಂದತೆ ಯಬ್ಬಾ ಫಸ್ಟ್ ಲವ್ ಅತ್ತು ಮಕ ಎನ್ನ ಪತ್ನಿನ ಲವ್ ಆತೆ ಪತ್ತೆ ಆತೆ, ಪತ್ತೆ ಏತ್ಗೆ ಅಲ್ಲಿಗೆ ಪತ್ನೇನೆ ಲವ್ ಯಾನ್ ಅಲ್ಲೇನು ಸುರುಕು ಲವ್ ಮಲ್ಪನಾಗ ಅಂಚನೆ ಏನಿನಿ ಯಾನ ಸುರುತಾಯೇನೇನು ಎಂಕ್ ಬೊಕ್ಕ ಗೊತ್ತಾಯ್ನಿ ಯಾನ ಐನೆತಾಯೇನು ಪಕ್ಕ ಫಸ್ಟ್ ದಯರಿ ಎಂಜ ಫಸ್ಟ್ ದಯ ಅವೈತೆ ಬೊಂಬಾಯಿ ಮಿಠಾಯಿ ಮಾರಂದು ಹೋಯ್ನಿ ಪಕ್ಕ ಆ ನಮ್ಮನೆ ಬೆಚ್ಚಡ ಹಾಕನೇ ಗೊತ್ತಾಡ ಫಸ್ಟ್ ಐತೆ ಯಾನ ಮಲ್ನ ಫೇಸ್ಬುಕ್ ದ ಪಿರೌಡು ನೇಲ್ದೆ ಎನ್ನ ಪಾಸ್ಬುಕ್ ದ ಕಾಸು ಪೂರ ಖಾಲಿ ಆದ ಅಲ್ಲ ಚರ್ಮುರಿದ ಟೇಬಲ್ ನೇಲ್ ಒಂದು ಲೇವ ನೆಕ್ಕೆ ಬಂದ್ಪುಣು ಫೇಸ್ಬುಕ್ ದ ಲವ್ ಶಾಶ್ವತ ಅತ್ತೆ ಇಲ್ಲ ಅಲ್ಲಿ ಹಿರಿಯಾಕಲ್ಲ ಅಪ್ಪಮ್ಮೆ ಫೇಸ್ ಟು ಫೇಸ್ ತೂದು ಮದುವೆ ಮಲ್ಪೇರತ್ತ ಅವು ಶಾಶ್ವತ ಅವು ಅವು ಕರೆಕ್ಟ್ ಬಂದ ಇಂದು ಪಾತ್ರ ಖುಷಿಯಾನ ಬಕ ಇತ್ತು ಶೋಕದ ಮೆಸೇಜ್ ಕೊರಿಯತ್ತ ಹಿಂಗ ಮಸ್ತ್ ಖುಷಿಯಾನ ಈ ಇತ್ತು ಶೋಕದ ಮೆಸೇಜ್ ಕೊರೊಂದಿಲ್ಲ ಆ ಶೋಕದ ಮೆಸೇಜ್ ಅಂತಂದಿಲ್ಲ ಓ ಅಮ್ಮ ಇರಿ ಏರಿಗೆ ಮೆಸೇಜ್ ಮಾಡ್ತೀನಿ ಏರಿಗೆ ಎಂಚ ಇರಿ ಮೆಸೇಜ್ ಮಾಡ್ತೀನಿ ಏರಿಗೆ 14ನೇ ತಾರೀಕು ಓಕೆ ಸೊ ಫ್ಲಾಂಟ್ ತೃಪ್ತಿ ಕಲಾವಿದರ್ ಬಾರಿ ಶೋಕದ ಒಂಜಿ ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸೊ ಒನ್ಸ್ ಅಗೇನ್ ಜೋರಾಯ್ನ ಚಪಾಳೆ ಫಾರ್ ಫ್ಲಾಂಟ್ ತೃಪ್ತಿ ಕಲಾವಿದರ್ ಯಾನ್ಲ ಬಂಜೆ ನಿಲ್ಕೆ ತೆಲ್ತೆ ಐಟ್ಲ ಖುಷಿ ಆಯ್ನಿ ನಮ್ಮ ಮೆರ್ನ ದಯಮನ ರಡ್ ಎಂಕಲ್ ಒಂಜಿ ಬೊಂಬೈ ಮಿಠಾಯಿ ತಿಕ್ಕಡು ಇರೇಗಿಂದ ಕಂತೀನಿ ಹೆಂಗ್ ಕಾಣ್ತೀನಿ ನಾವು ನಾನು ಸಾದಿರ್ಬೋದು ನಾ ಬೊಂಬೈ ಮಿಠಾಯಿ ರಡ್ ದೇತೋನೆ ಫ್ರೀ ಕೊರಿಯರ್ ಸರ್ ಬೇಜಾರು ಮಾಡ್ಬೋದು ತಿನ್ನೋದಿಲ್ಲ ಅಂದು ಓಕೆ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಅಂಚೆನೆ ಚರ್ಮುರಿ ದರ್ನ ಬೊಂಬೈ ಮಿಠಾಯಿ ದರ್ನ ಇರ್ನ ಬೊಕ ಮೇಡಮ್ನ ಓಕೆ ಸೊ ನಮ್ಮ ಮಾಸ್ಟರ್ ಡಕೆನ್ಗ ರಮಾ ಬಿಸಿರೋಡ್ ಸರ್ಡ ಸೊ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಅಂತ ಬಂದು ಭಾರಿ ಖುಷಿ ಅಂಡ್ ಎಂಕ್ ಫಸ್ಟ್ಗೆ ಲವ್ತ ವಿಷಯ ಬತ್ತನೆ ಒಂಜಿ ಪೊಣ್ಣನ ಕಾಪುನಿ ನಾವು ಎನ್ನದಿತ್ತೆ ಓಡೆ ಮುಟ್ಟ ಎತ್ತುಂಡು ಲವ್ ಸಕ್ಸಸ್ ಆಪುಂಡ ಆಕೆರೆಗೆ ಲವ್ ಮಲ್ದನ ಬಾಲಿನ ಕೊರ್ಪೇನ ಪನ್ಪಿನ ಅಡೆಮುಟ್ಟ ಯಾನು ಕ್ಯೂರಿಯಾಸಿಟಿ ಇಡಿತ್ತೆ ಅಂಡ ಕತೆ ಬೇತೆ ವಕ್ರ ರೀತಿಡು ಪೋಂಡವು ಭಾರಿ ಖುಷಿ ಅಂಡ್ ಎಡ್ಡೆ ಮೆಸೇಜ್ ಹಿಂಗೆ ಮಸ್ತ್ ಖುಷಿ ಐನಿ ಅರ್ನ ನಡುತ್ತರ್ನ ಮ್ಯಾನ್ರಿಸಮ್ದ ಆ ಡೈಲಾಗ್ ನರಮಾನಿ ನರಮಾನಿ ಪನ್ಲೆ ಅವರೇ ನರಮಣಿ ಅದು ಬಿಟ್ಟಿಬೇಕ ನರಮಣಿ ನೀ ಅಪ್ಪಲ ದೇವೇರಂದು ಪನ್ನೀರವಲ್ಲಿ ವೆರಿ ಗುಡ್ ಸೂಪರ್ ಬತ್ತಂಡೆ ಭಾರಿ ಶೋಕಾಂಡ್ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಸೊ ಮಾಸ್ಟರ್ ಎಕಡೆ ಪನ್ನೋದಿತ್ತೇರು ಸೊ ಒಂಜಿ ತೆಲಿಕೆದೊಟ್ಟಿಗೆ ಒಂಜಿ ದಾದಾಂಡ್ ಒಂಜಿ ಎಡ್ಡ ಮೆಸೇಜ್ ಪೋಡ ಅಂಚ ಅದರೆ ಬಾರಿ ಖುಷಿ ಅಂಟು ಜೋಡು ಅಂಚ ಮೆಸೇಜ್ ಬತ್ತಿನ ತೂದು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಮಾಸ್ಟರ್ ಈರ್ ಎಂಜಾಯ್ ಮಲ್ದಾರಿಂದ ಸೊ ವೆಲ್ ನಾವು ಕಮಿಂಗ್ ಬ್ಯಾಕ್ ಟು ಶಶಿರಾಜ್ ರಾವ್ ಕಾವೂರ್ ಸಚಿನ್ ಈತ ಇರ್ನ ಪರ್ಫಾರ್ಮೆನ್ಸ್ ಏನು ಇತ್ತೆತ್ತ ಇಂಚಿಪ್ಪದ ಪರ್ಫಾರ್ಮೆನ್ಸ್ ಇರ್ನ ಒರಿಜಿನಲ್ ಸಚಿನ್ ನಡೆ ಬರೋದಿಲ್ಲ ರೀ ಓ ಇಂದೆಡು ತುಂಬಿ ಇರು ಬೆತೆ ಬೆತೆಕಲ್ಲ ಅನುಕರಣೆ ಮಲ್ತೊಂದಿರ್ತಾರೆ ಅನುಕರಣದಲ್ಲ ತಪ್ಪತ್ತು ಆಂಡ ಇತ್ತೆ ಇರ್ನ ಒರಿಜಿನಲ್ ಸಚಿನ್ನ ಪ್ರತಿಭೆ ಇಂಚಿನ ನಾವು ಬರೋದು ಅನುಪಿದಾಗಿ ಮಸ್ತ್ ಖುಷಿ ಅಂಡ್ ಎಡ್ಡೆ ಕಾನ್ಸೆಪ್ಟ್ ಒಂಜಿ ಅಂತ ರಡ್ನೆತ್ತ ಈ ಇಡೀ ಕಾನ್ಸೆಪ್ಟ್ ಒಂಜಿ 4 ಡಿವಿಷನ್ ಮಲ್ಪುಂಡ ಫಸ್ಟ್ಗೆ ನಿಕಲ್ನ ಸೆಲ್ಫ್ ಇಂಟ್ರೊಡಕ್ಷನ್ ಉಂಟದು ಇರ್ನ ಆ ಸೆಲ್ಫ್ ಇಂಟ್ರೊಡಕ್ಷನ್ ಚರ್ಮುರ್ದಾಯನ ಮುಖಾಂತರ ನೀರು ಮಲ್ದೊಲ್ ನಿಕ್ಲಿಗೆ ಚರ್ಮುರ್ದಾಯನ ಫಸ್ಟ್ಗೆ ಬರ್ತದೆ ಚರ್ಮುರ್ದಾಯಡ ಇರ್ನ ಕಷ್ಟ ಸುಖ ಪಾತೆರೊಂದು ನಾನು ಫೇಸ್ಬುಕ್ ನಿಜ ಲವ್ ಮಲ್ದೆ ಮಾಡಿದೆ ಅಪ್ಪಾಗ ಚರ್ಮುರ್ದಾಯ ನೀರುಳ್ಳಿ ಕಟ್ಟು ಮಲ್ತಂದು ಕಣ್ಣ ನೀರು ಅದೇ ಬುಲಿಪು ನೀರು ಅಜ್ಜಿ ಅವು ನೀರುಳ್ಳಿ ಮುರೋದಿಲ್ಲ ಅಂಚಿನ ಅಂಜಿನ ಮಲ್ಪೋರ ಅಂತ ಎನ್ನೊಂದಿತ್ತೆ ಪಡ ಈ ಎಂಡ್ ದ ಕಾನ್ಸೆಪ್ಟ್ಗೆ ಹೆಂಗೆ ಅವು ಟಚ್ ಆಯ್ನಿ ಲಿಂಕ್ ಕೊಡ್ತಿಲ್ಲ ಅಂಚಿನ ಒಟ್ಟು ಕಾನ್ಸೆಪ್ಟ್ ಎಡ್ಡೆ ಆತನ 4 ಜನ ಎಡ್ಡೆ ಇನ್ವಾಲ್ವ್ಮೆಂಟ್ ಆತನ ಒಕ್ಕ ಲಾಸ್ಟ್ ಒಂಜಿ ಬಾರಿ ಪೊರ್ಲದೊಂಜಿ ಫೇಸ್ಬುಕ್ದ ಫೇಸ್ ಟು ಫೇಸ್ ಒಂಜಿ ಮೆಸೇಜ್ ಕೊರಿಯರ್ ಎಡ್ಡೆ ಪ್ರತಿಭೆದ ಟೀಮ್ ನಿಕಲ್ನ
ఒక ಚರ್ಮುರಿದಾರ್ಲ ಬಾರಿ ಶೋಕ್ ಮಲ್ತೇರಿ ಬೊಕ ಬೊಂಬೈ ಮಿಠಾಯಿದಾರ್ಲ ಮೇಡಮ್ಲ ಬಾರಿ ಶೋಕ್ ಮಲ್ತಾರೆ 4 ಜನ ಎಡ್ಡೆ ಭವಿಷ್ಯ ಉಂಡು ನಿಕ್ಲೆಗ್ ಆಲ್ ದಿ ಬೆಸ್ಟ್ ಖುಷಿ ಆಂಡ್ ಮಸ್ತ್ ವಾವ್ ಓಕೆ ಜರ್ಜರ್ ಒಂಜಿ ರಡ್ಡು ಸತಿ ಸುತ್ತೆ ಬೊಟ್ಟಿರು ಥ್ಯಾಂಕ್ ಯು ಸೋ ಮಚ್ ಶಶಣ್ಣ. ಸೊ ವೆಲ್ ನಾವು ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್. ಟೀಮ್ ಉಡುಪುನಂಚನ ಆ ಕ್ಯಾರೆಕ್ಟರ್ ಅಕ್ಲು ಏರ್ ಆ್ಯಕ್ಟರ್ನ ಕುಲ್ಲೇರು ಅಕ್ಲು ಎಂಚ ಉಲ್ಲೇರು ಪನ್ಪೆ ಐತೆ ಮಿತ್ತಿಗೆ ಕಾನ್ಸೆಪ್ಟ್ ಮಂತೊಂದು ಪೋಂಡ ಮಸ್ತ್ ಡೆವಲಪ್ ಆಪು ಬಹುಶಃ ಸಚಿನ್ನ ಟೀಮ್ ಇನಿ 11 ಬೈದಿನ ಕಾನ್ಸೆಪ್ಟ್ ಬಕ್ಕ ಸ್ಟೋರಿ ಆ ಸ್ಕ್ರಿಪ್ಟ್ ಉಂಡತೆ ಅವು ಇಡೀ ನಿಕುಲು ಎಂಚಿನ ಉಳ್ಳೇರ್ತೆ ನಿಕ್ಲೆ ಮಾತ ಪತ್ತಿನ ನಿಕ್ಲ ಮ್ಯಾನರಿಸಮ್ ಪತ್ತಿನ ಎಂಚಿನ ಸ್ಕ್ರಿಪ್ಟ್ ಆದಿತ್ತು ಬಹುಶಃ ಎಡ್ಡೆ ಒಂಜಿ ಪರ್ಫಾರ್ಮೆನ್ಸ್ ಬಟ್ ಪಂಚ್ ನಲ್ಲ ಒಂತೆ ನಿಕಲು ಕೊರ್ತೋಲಿತ್ತು ತೋಜಂದ ಲಾಸ್ಟ್ದ ನಿಕಲು ಇಂಜ ಪಂಚ್ ಕೊರಿಯರ್ತೆ ಪಟ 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 ಒಂಜಿ ನಾಲ್ ಲಾಸ್ಟ್ ಎಂಡ್ ಅನ್ನಗ ಕೊರಿಯರ್ ಅವಿನ ಸುರೂಟೆ ಬಿನಿ ಕೊರೊಂದು ಪೋತವ್ರು ಬಂದಾಂಡ ಎಡ್ಡೆ ಒಂಜಿ ಕಾಮಿಡಿ ಫುಲ್ಲು ಕಾಮಿಡಿ ಜಿಂಜಿ ಒಂದು ಪೋತು. ಸೊ ಪಂಚ್ ನಲ್ಲ ಕೊರ್ರೆ ಮಸ್ತ್ ಸಾಧ್ಯತೆ ಉಂಡು ಈ ಸ್ಕ್ರಿಪ್ಟಿಗೆ ಬಟ್ ಡೆವಲಪ್ ಆಗ್ತದೆ ಟೀಮ್. ಕಂಗ್ರ್ಯಾಚುಲೇಷನ್ಸ್, ಥ್ಯಾಂಕ್ ಯು. ಓಕೆ ಸರ್ ಆಯ್ತು ನಡು ಸಚಿನ್ ದಾದ ಗೊತ್ತುಂಡೆ ನಿಕಲ ಸ್ಟಾರ್ಟಿಂಗ್ ಎಡ್ಡೆ ಪೋಂಡು ಗಮ್ಮತ್ ಪೋಂಡು ನಡುಟು ಈ ಲಾಸ್ಟ್ ಮೆಸೇಜ್ ಕೊರಿಯತ್ತೆ ಐದು ತುಂಬ ಒಂಚೂರು ಡೌನ್ ಸ್ಕೇಲ್ ಬರ್ತಾನೆ ಅವಳು ಒಂಜಿ ನಲ್ಲ ಒಂಜಿ ಬೇತೆ ವಿಷಯ ನಿಕ್ಲೆ ಪಾಡ್ದು ಅವು ಬೊಂಬೈ ಮಿಠಾಯಿ ಬರ್ಪುನ ಪೂರ ಎಡ್ಡೆ ವಿಷಯ ದೇಪ ನಾವು ಲಾಸ್ಟ್ಗೆ ನಿಕ್ಲೆ ಲಿಂಕ್ ದಿತ್ತಾರೆ ಈಗ ಅವಿನೊಂಚೂರು ನಲ್ಲ ಫಾಸ್ಟ್ ಮಲ್ತೊಲಿ ಹೊಸ ಇಂಜಿನ ಕೊರ್ತೊಲಿ ಬಟ್ ಎಡ್ಡೆ ಪ್ರಯತ್ನ ನಿಕ್ಲೆಗೆ ಎಡ್ಡೆ ಭವಿಷ್ಯ ಉಂಟು. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಬಹುಶಃ ನಿಕ್ಲ ಕಾನ್ಸೆಪ್ಟ್ ಮಿತ್ ಮಸ್ತ್ ಅಧ್ಯಯನ ಮಲ್ದೆ ಇರ್ತದೆ ಜಡ್ಜ್. ಸೊ ಪ್ರತಿ ಒಂಜಿಲ್ಲ ಪಾರ್ಟ್ ಪರೊಂದಿಲ್ಲೇರು ಯಾಕೆ ಮನ ನಿಕ್ಲ ಪರ್ಫಾರ್ಮೆನ್ಸ್ ಹಾಕಲು ತೂದೊಂದು ಬೈದಾರೆ ಆ್ಯಂಡ್ ಮೆಜರ್ ಮಲ್ತೊಂದು ಬೈದಾರೆ ಎಕ್ಸ್ಪೆಕ್ಟ್ ಜಾಸ್ತಿ ಮಲ್ತೊಂದು ಬೈದಾರೆ. ಸೊ ಇನಿ ಸಾಧಾರಣ ಒಂಜಿ ಲೆವೆಲ್ಗೆ ಹಾಕ್ಲೆ ಭಾರಿ ಖುಷಿ ಆತನ್. ಸೊ ಎನಿವೇಸ್ ಕಂಗ್ರ್ಯಾಚುಲೇಷನ್ಸ್ ಟು ದ ಟೀಮ್. ವೆಲ್ ಆಸ್ ಯೂಶುವಲ್ ಇತ್ತ ನಮ್ಮ CPL ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು. ಸೊ ಅದಕ್ಕೋಸ್ಕರ ಐ ವುಡ್ ಲೈಕ್ ಟು ಕಾಲ್ ಅಪಾನ್ ದ ಗೆಸ್ಟ್. ಸೊ ಸುರುಕಾದ್ ನಮ್ಮೊಟ್ಟಿಗೆ ಡಾಕ್ಟರ್ ರವಿ ಗಣೇಶ್ CMO ಶಾರದಾ ಆಯುರ್ವೇದ ಹಾಸ್ಪಿಟಲ್. ಪ್ಲೀಸ್ ದಯಮಾಡ್ತದ ವೇದಿಕೆದ ಮಿತ್ತು ಬರೋಡು ವಿನಂತಿ ಮಾಡ್ತದಲ್ಲ. ಅಂಚೆನೆ ಡಾಕ್ಟರ್ ರಾಜೇಶ್ ಪಾದೆಕಲ್ಲು ಶಾರದಾ ಯೋಗ ಆ್ಯಂಡ್ ನ್ಯಾಚುರೋಪತಿ ಹಾಸ್ಪಿಟಲ್. ಸೊ ಪ್ಲೀಸ್ ದಯಮಾಡ್ತದ ವೇದಿಕೆದ ಮಿತ್ತು ಬರೋಡು. ಲಕ್ಷ್ಮಣ್ ಸರ್ ಪ್ಲೀಸ್. ಸೊ ಇತ್ತ ಆಸ್ ಯೂಶುವಲ್ ನಮ್ಮ CPL ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು. ಸೊ ಅದಕ್ಕೋಸ್ಕರ ಕ್ಯಾನ್ ವಿ ಹ್ಯಾವ್ ದ ಅವಾರ್ಡ್ಸ್ ಪ್ಲೀಸ್. ಸೊ V4 News ಸೀಸನ್ ಅವಾರ್ಡ್ 5,000 rupees ಕ್ಯಾಶ್ ಸರ್. ಅಂಚನೆಂದು ರಡ್ಡು ಜನ ಒಟ್ಟಿಗೆ ಸೇರ್ದು ಕೊರೋಡು ದಯಮಾನಾಗ ನಿಖಿಲ್ನೇ ಶಾರದಾ ಆಯುರ್ವೇದ ಹಾಸ್ಪಿಟಲ್ ಆರೋಗ್ಯ ಕಾರ್ಡ್. ಯಾ ಎಸ್ ಈ ಅರಿಷಡ್ ವರ್ಗಲ ಏನ ಭಯ, ಕ್ರೋಧ, ಲೋಭ, ಮೋಹ, ಮದ, ಮತ್ಸರ ಇಂಚಿತ್ನಾಗ ಮಾತ ತೆಲಿಕೆನೆ ಪರಿಹಾರ. ಒಂಜಿ ನರಮಾಣಿ ಏಪ ಆ ಮನಸ್ಸಿಡ್ದು ಶುದ್ಧವಾಯಿನ ತೆಲಿಕೆ ಆಗಿಕೊಂಡು ಅವು ಮಾತ ರೋಗಲೆಗಳ ಪರಿಹಾರ. ನಮ್ಮ ಹಲವು ರೋಗಲು ಕ್ರೋಧಡ್ದಾದ ಬರ್ಪುಂಡು, ನಮ್ಮ ಸಿಟ್ಟುಡ್ದಾದ ಬರ್ಪುಂಡು, ಭಯಡ್ದಾದ ಬರ್ಪುಂಡು, ಮದಡ್ತಾದ ಬರ್ಪು, ಅಹಂಕಾರಡ್ದು ಬರ್ಪುಂಡು, ಮತ್ಸರಡ್ದು ಬರ್ಪುಂಡು. ಇಂದಿಗೆ ಮಾದ ಪರಿಹಾರ ಪಂಡ ಅವರಿ ನರಮಾನಿ ಬಾಕಿತಕ್ಲ ಬಗ್ಗೆ ಜಾಸ್ತಿ ಈರ್ಷೆ ಜಾಂದೆ ಎಡ್ಡೆಡು ತೆಲಿತೊಂದಿತ್ತಂಡ ಆಯಗೆ ಪಲ ರೋಗ ಕಡಿಮೆ ಆಯ ಜಾಸ್ತಿ ದೀರ್ಘಕಾಲ ಬಾಳ್ವೆ ಅಂಚಾತ ಇಂಚೆತ್ನ ಒಂಜಿ ಕಾರ್ಯಕ್ರಮಲು ನಮಕ್ ತೆಲಿಕೆನ ನಮ್ಮ ಮೋನೆಡು ಬರ್ಪಾ ಉಂಡು. ನಮ್ಮ ಹಲವು ನಮ್ಮ ಟೆನ್ಷನ್ಸನ್ನು ರಿಲೀವ್ ಮಲ್ಪುಂಡು ಪಂಡದು ಇಂಚೆತ್ನ ಪ್ರೋಗ್ರಾಮ್ ದುಂಬುಲ ನಮ್ಮಡು ಇಪ್ಪೋಡು ಪಂಡದು ಯಾನ್ ಪನಂದುಲೆ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸರ್. ನಮಸ್ಕಾರ. ಲಾಫ್ಟರ್ ಇಸ್ ದ ಬೆಸ್ಟ್ ಮೆಡಿಸಿನ್ ಅಂದ್ ಪಂಡ ವಾ ಮೆಡಿಸಿನ್ ಇಟ್ಲ ಲಾಫ್ಟರ್ ತೆಲುಪುನವೇ ಮೆಡಿಸಿನ್ ಅಂದ್ ಪಂಪ ಅವು ದಾಯ್ತಾಗ ಬಂಡ ಐತೆ ನೆಗಳ ಗೊತ್ತಿಪ್ಪ ಮಾತ ಸಿಟಿಲ್ಲ ಒಂಜಿ ಲಾಫಿಂಗ್ ಕ್ಲಬ್ ಅಂದೇ ಸುರಾತಂದಿತ್ತೆ ಹೋವೆ ಮೆಟ್ರೋ ಸಿಟಿ ಓಳ್ ಅನ್ನೊಂದು ಲಾಫಿಂಗ್ ಕ್ಲಬ್ ಎಂದ ಉಂಡು. ಅಂಚಾತಿ ತೆಲುಪುನ ನಮ್ಮ ಸೈಕೋಸೊಮ್ಯಾಟಿಕ್ ಡಿಸಾರ್ಡರ್ಸ್ ಅನ್ನ ಮನೋದೈಹಿಕ ರೋಗಗೂ ಭಾಳ ಎಡ್ಡಿಂದ ಒಂದು ಮೆಡಿಸಿನ್. ದಟ್ಸ್ ವೈ ಲಾಫ್ಟರ್ ಇಸ್ ದ ಬೆಸ್ಟ್ ಮೆಡಿಸಿನ್. ಮೂಳು ಆಯೋಜಕರಿಪ್ಪಾಡು ಪಾರ್ಟಿಸಿಪೆಂಟ್ಸ್ ಪಡು ಮಾತಿರಗಲ ಆಲ್ ದಿ ಬೆಸ್ಟ್ ಪಂಡ ತೆನ್ನ ರಡ್ಡು ಬಾತನ್ನು ಮುಗಿತು. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. Thank you, Dr. Ravi Ganesh and Dr. Rajesh. Thank you so much. And thank you so much, Flaunt Tripti Kalavidar. Thank you so much. So, ಈ ಎಪಿಸೋಡ್ ನಮ್ಮೊಟ್ಟಿಗೆ ರಮಾ BC Road ಮಾಸ್ಟರ್ ನಮ್ಮೊಟ್ಟಿಗೆ ಇತ್ತೇರು ಬಾರಿ ಪೊರ್ಲುಡೆ ಕುಲೊಂದು ಅಲ್ವಾ ಪರ್ಫಾರ್ಮೆನ್ಸ್ ತೂದು ಆರ್ಲ ಬಂಜಿನಿಲ್ಕೆ ತೆಲ್ತೇರು. ಸೊ ಇಡೆಮುಟ್ಟ ಬತ್ತಿನೇ ಕರೆಗೆ ಎಂಕುಲು ಧನ್ಯವಾದ ಕೊರೊಂದಲ್ಲ CPL ಸೀಸನ್ 2 ತ ಪರವಾದ. ಸೊ ಒಂಜಿ ನೆನಪಿನ ಕಾಣಿಕೆ ನಮ್ಮ V4 News ದ ಪರವಾದ ನಮ್ಮ ಡೈರೆಕ್ಟರ್ ಲಕ್ಷ್ಮಣ್ ಕುಂದರ್ ಸರ್ ಕೊರಡು ಬಂದು ವಿನಂತಿ ಮಲ್ತೊಂದಲ್ಲ. ಜೋರಾನ ಚಪ್ಪಾಳೆ ಪ್ಲೀಸ್. So they
ಸೇವೆ ಇರೆಗೆ ನನಾತ್ ಕಲಾ ಸೇವೆಯನ್ನು ಮಲ್ಪೆರೆ ಹಾರೈಸೋಡು ಅಂಚೆನೆ ದೇವರ ಆರೋಗ್ಯ ಜಾಸ್ತಿ ಕೊರಡು ಅಂತ ಬಂದಂಗಳು ಈ ಪೊರ್ತುಡು ನಟೋನ್ವ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಸೊ ವೆಲ್ ಕಾರ್ಯಕ್ರಮದ ದುಮ್ಮದ ಭಾಗ. ಸೊ ರಿಸಲ್ಟ್ಸ್ ಆಸ್ ಯೂಶುವಲ್ ರಡ್ಡ ಟೀಮ್ನ ನಡುವೆ ಪೈಪೋಟಿ ಪ್ರೀಮಿಯರ್ ಲೀಗ್ದ ಒಂದು ಸ್ಟೆಪ್ ಮಿತ್ ಏರ್ ಪೋಪೇರನ್ ಬಂದು. ಸೊ ಸಾಧಾರಣ 2 points 4 points ಲೀಡುಳ್ಳೇರು ನಮ್ಮ ತೆಲಿಕೆದ ತೆನಾಲಿ. ಸೊ ಅಂಚೆನ ಅಕೌಂಟ್ ಓಪನ್ ಮಲ್ಪೇರುಳ್ಳೇರು ನಮ್ಮ ಫ್ಲಾಂಟ್ ತೃಪ್ತಿ ಕಲಾವಿದರು. ಸೊ ರಡ್ಡ ಟೀಮ್ಲ ಬಾರಿ ಶೋಕ್ದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಂಡು. ಬಟ್ ಇನಿಕ್ ಏರ್ನ ಒಂಜಿ 2 marks ಜಾಸ್ತಿ ದಿಕ್ಕು ಮನ್ಮನ ಒಂಜಿ ವಿಶೇಷ. ಸೊ ಸುರುಕ್ ಪರ್ಫಾರ್ಮೆನ್ಸ್ ಮಲ್ತಿನಂಚಿನ ವಿನು ತೆಲಿಕೆದ ತೆನಾಲಿ. ಸೊ ರಾಮ್ ಸರ್ ಅಂಚನೆ ಶಶಿ ಸರ್ ಒಟ್ಟಿಗೆ ಸೇರ್ದ ಕೊರ್ನಂಚಿನ ಮಾರ್ಕ್ಸ್ ಈಸ್ 196. ಅಂಚನೆ ಸೆಕೆಂಡ್ ಪರ್ಫಾರ್ಮೆನ್ಸ್ ಮಲ್ತಿನಂಚಿನ ಫ್ಲಾಂಟ್ ತೃಪ್ತಿ ಕಲಾವಿದರು ರಡ್ಡು ಜನ ಜಡ್ಜಸ್ ಒಟ್ಟಿಗೆ ಸೇರ್ದು ಕೊರ್ನಂಚಿನ ಮಾರ್ಕ್ಸ್ ಈಸ್ 156. So congratulations, 2 points on the board, and it was a good fight indeed and a good entertainment show. So Radda team lo joraina chapale please for entertaining us. Thank you so much, and thank you Master, and thank you Flaunt Trapti Kalavider. Thank you. So super anchina comedy nikul tuyar. So Radda team na naduti encha comedy battana and gamma tandi yanadu banjinilke telte. So nikulla banjinilke teltarin band yanenwe. So finally nama judges nakle thanks manvachina portu. Thank you so much Shashi sir, and thank you so much Ram sir. So finally ನನ್ನ ನೆಕ್ಸ್ಟ್ ಎಪಿಸೋಡ್ ನನ್ನಾತ್ ತೆಲಿಕೆ ದೊಟ್ಟಿಗೆ ನನ್ನಾತ್ ಕಾಮಿಡಿ ನನ್ನಾತ್ ಎಂಟರ್ಟೈನ್ಮೆಂಟ್ ದೊಟ್ಟಿಗೆ ಯಾನ್ ಬರ್ಪೆ. ಅಂಡ್ ವೆಲ್ ಫೈನಲಿ ದಿಸ್ ಇಸ್ V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. And stay tuned to V4.